ಪೊಂಜೊಂಡು ಮಿಂಚನೆ ಕತ್ತಿ ಉರ ದಕ್ಕುನು ಬರಿತಿಲ್ಲ ದಕ್ಲಿ. ತುಲೆ ಅಪ್ಪೆಂಜಿ ನಾಡೊಂದುಂಡು ಮಗೆಂಜಿ ನಾಡೊಂದುಲ್ಲೆ ಆಲೊಂಜಿ ವಲಸೆ ಪೋಂದುಲ್ಲಲು. ತುಲೆ ಹಾ ಕತ್ತಿಂಡು ಅಲ್ಲಿ ಒಕ್ಕುನ ಕೈ ಮಾತ್ರ ಕತ್ತಿನ ಕಲ್ಲಿ ಎಡ್ಬ ತಿಂಗಳು. Deton, deton. Ang kain natin. Taas para pila ka malbli. Hi, welcome to Mani Shetty vlogs. ನಮ್ಮ ಇಲ್ಲಿ ಬಂಡ್ರು ಕೆಲಸ ಮಾಡ್ರು, ಕೆಲಸ ಮಾಡ್ರು, ಕೆಲಸ ಮಲ್ಪೋಡು, ಕೆಲಸ ಮಾಡ್ರು. ತಿರಿಯೋಡು. ಒಂದು ಆರ ಬುಧರದ ಏನ ಮಂಜಣ್ಣ, ಮಂಜಣ್ಣ ಗೊತ್ತಾ ನಿಂಗೆ? ಅಮ್ಮ ಕಾರ್ಲಿ ಚಪ್ಪಲಿ ರೇಟ್ ಎಷ್ಟು ಗೊತ್ತಾ ನಿಂಗೆ? ಚಪ್ಪಲಿದ್ದು ಕೆಲಸ ಮಾಡ್ರು ಕಿಟ್ಟಣ್ಣ. ನಕ್ಕನ ಕಾರುಗಳ ನಾಡು. ನಕ್ಕನೇನು, ನಕ್ಕನೇನು, ನೆರ್ಪಿನಿ. ನಕ್ಕನೇನು ಬಿಸಿಡೋಗಿದೆ. ಹಲೋ, ಎಕ್ಸ್ಕ್ಯೂಸ್ ಮೀ, ಹಲೋ ತೆಪ್ರಾಜ್ they they ಮೂಲ ಕುಡ್ಲಾಡ ಒಂಜಿ ಪೊಂಜೊ ಕಿಟ್ಟು ಕುಡ್ಲಾಡ ಒಂಜಿ ಪೊಣ್ಣು ಪೊಂಜೊ ಉಂಡು ಮಿಂಚನೆ ಕತ್ತಿ ಉರ ದಕ್ಕುನು ಬರಿತಿಲ್ಲ ದಕ್ಲಿ. They ಮೊಲ್ಲ ಕಾಲುಂಗ್ ಬೆಳ್ಳಿ ಕಾಳುಂಗೂರ ಕೆಲಸ ಮಾಡ್ರದು ಬಾರೋ ಇಲ್ಲಿ. ಹಲೋ, ಇಂದೆ ಮೊಲ್ಲ ಕಾರುಂಗುರ ದಕ್ಕದು ಹೋತುಂಡು. ಅಂಚ ಬಾರಿ ಬೇಜಾಡುಲ್ಲೋಲು ಇನ್ನಿತ್ತೆ ಕಂಡನ ಆಯ್ತು ಪೋದು ಫೋನ್ ಮಲ್ಪೋಡು ದಾದ ಏರು they ವಿಷಯವನ್ನು ಅಲ್ಲಿ ಬಾರಿ ಬೇಜಾಡು ತಿಕ್ಕಣ. ಸತ್ಯ ಹತ್ತು ಮರ್ಲಾಗಿ ಓಡೆ ಹೋತ್ನ ನಾನು. ಒಂಜಿ ಅಲ್ಲ ಬಂಗಾರದ ಬಂಗಾರದನ ಬುಲ್ಪರ್ಚಿ ದಾದ ಅಲ್ಪುನು. ಬಂಗಾರ ಬೊಲ್ಲಿ ಅವನಿಗೆ ಗೊತ್ತು, ಬೊಲ್ಲಿ ನಡೆ. ಹಾ ಗೊಲ್ಲಿದ ಹೋದೆ ಶಾಲೆ ಹೋದೆ ದಾದ ಮಸೆ ಪುನೇರಿಗೆ ಟೀಚರ್ ಅನ್ಪೇಣಿನ ಸಿಸಿಲಿ ಟೀಚರ್. ಗಾಡಿ. ಹಾಂ ಗಾ ಅಲ್ಲ ನನ್ನ ಅಲ್ಪ ಗಾಡಿ ಬರಲ್ಲ ಆಪುಜಿ ಮೇ ಅವಳು ಅವನನ್ನು ಜಾರುಂಡವು ಅದು ಎಂಜಿನ ಕೆತ್ತದಿನ ಅವನೈತೆ ಪಜಿರಿತ್ತು ನಂಚೂರು ಗ್ರಿಪ್ ಅದು ಉಂತುನ್ ಗಾಡಿ ಗ್ರಿಪ್ ಉಂತುನ್. ಪಲ್ಪ ನಿಕ್ಲ ಇತ್ತೆ ಕಲ್ಲು ಮಾಡಿತ್ತು. ಹಾಂ ಅಪ್ಪೆಲ್ಲ ಒಂಜಿ ಮಗಲ್ಲ ಒಂಜಿ ಪತೋನಿ ಪತೋನಿ. ಹಿಂದೆ ಇಂಕ್. ಹೌದಾಗಿದೆ. ಏ ಅಸಿಕಾನ್ ಕೇಳೊಂದಿತ್ತೀರ್ದಿ ಅಸಿಕಾನ ಹ್ಯಾರ್ ಕುಜಾಲ್ ಕೇಳೊಂದಿತ್ತೀರ್. ತಿಗಣ ಬೇ. ಹಾಂ ಹಾಂ ಕೊರ್ಪುಂಜೆ ಆಗಿದೆ ಬೋಲೊಂಜಿ ದಾದೆ they ಮುಕುಲು ಅಲ್ಲಂಜಿ ಕಾಲುಂಗುರ ದಕ್ಕದ ಪೋತುಂಡು ಆಯ್ ನಾಡ್ ನಾಡ್ನು ಮಿಗ್ಗೆ ಇಶಾಬನಾಗ. ಬಿರಿಯಾನಿಗೆ ತಿಕ್ಕನ ಬಿರಿಯಾನಿ ತುಕ ಮೋನೆ ತುಕ ಬಿರಿಯಾನಿದ ತುಲೆ ಅಪ್ಪೆಂಜಿ ನಾಡೊಂದುಂಡು ಮಗೆಂಜಿ ನಾಡೊಂದುಲ್ಲೆ ಆಲೊಂಜಿ ವಲಸೆ ಪೋಂದುಲ್ಲಲು ಅಲೆಮಾರಿ ಜೀವನ ಅವರು ಯಾನ ನಿಕ್ಲೆ ಪನ್ಪ ಒಲ್ಪ ಉಂಡುಂದು ಅಲ್ಪ ನಾಲ್ಡೆ. ಈ ಮಲ್ಲ ಮೇ ಮೇತು ಕುಸುನೆ ಪಂಪಿ. ದರ ಸತ್ಯ ಯಾನು ಪಂಡಿಲ ಕಾಪು. ಹೌದು, ಈ ಪಂಡ್ಲ ಕಾಪು. ಸತ್ಯ ಆಪುನು ಕೋಡೆ ವರಿ ಅವು ಬರ್ದಿನ ತರವೇನೆ ಆತನಿಗೆ ಪಂಡಿಲ ಕಾತನು ಕೋಡೆ ಬರ್ತಿ ಇನ್ನು ತರವೇನೆ ಆತನು ನಿಕ್. ಹೆಂಗೆ ಬಂದು ಯಾವ ಬರ್ಪುಜತ್ತ. ಅಂದಪ್ಪ. ಸ್ಮೆಲ್ ಬಂಡ ಆಪುಜಿ. ಅಬ್ಬ ಕೋಡೇರಿ ಕಕ್ಕದಿನ ಇರ್ಗೆ. ಹ್ಯಾಪಿ ನ್ಯೂ ಇಯರ್ ಕಿಟ್ಟು ಪಣ ಜೋರು ಅದು ಹ್ಯಾಪಿ ನ್ಯೂ ಇಯರ್ ಪನ್ಬೆ. ಹ್ಯಾಪಿ ನ್ಯೂ ಇಯರ್. ಏರೆಗ್. ನೀ ನಮ್ಮ ಅಲೆ ಅಮ್ಮ. ಯಾವ ನೆರ್ಪಿನ ಅಮ್ಮ. ಯಾವ ಅಂತಿಜಿ. ಅವ ನೆರ್ಪಿನ ಇರೆಗ್ ಈ ಪಾತೆರ ಮಾತ ಕೇಂದ್ರ ಯಾನ್ ಮುಲ್ಪ ಒಪ್ಪೋಡ ಇಂಕ ಅವು ಸೈಸೋನ್ ರ್ಯಾಪುಜಿ ಯಾನ್ ಲೈಫ್ಡು ಇಂಚಿನ ಒಂಜಿ ಬೊರ್ಚಾಂದಿನ ಪಾತೆರ ಯಾನ್ ಓಲ್ಲ ಕೇಂದಿಜಿ ಎನ್ನ ಬಾಯಿರ್ ತತ್ತುದ್ಲ ಬರಂದಂಚ ಆತದಡ ಹಾಂ they Shah ಶಾಲೆ ಶಾಲೆ ಪೋಪಿನ ಜೋಕ್ಲು ಇಂಚ ಕೇಲ ಅನ್ಪೋಡು ತುಲೆ ಏತೊಂಜಿ ಬಂಗಾರ ಬೇಲೆ ಅಂತದ. ಅಲೋ ಹೋಗು ಪೋ ಪೋ ಯಾ ಪೋ ಪೋ ಹಾಂ ತಿಕ್ಕಣಾತ ಪಿಲೆ ತಿಕ್ಕಡೆ ಬಿರಿಯಾನಿ ಹೋದೆ ಬೋಲಂಜಿ ಏ ಅಮ್ಮನ ಬುಡ್ದಿಜ್ಜೋಲ್ ಅಲ್ಲಿ ನಮ್ಮನ ಸುದ್ದಿ ಪುನಲ್ಲ ಅಲ್ದೆ ಲೆಪ್ಪದೆ ನೀನು ಅಮ್ಮನ ಸುದ್ದಿ ಪುನ್ನು ನೀನು ಅಕ್ಕನ್ ಏ ಅಕ್ಕ ನಕ್ಕನ್ ಬಾರೇ ಇಲ್ಲಿ they ಮೂರು ದಿನ ಓಲ ನಾರು ದಿನ ಓಲ. ಮತ್ತೆ ಅಕ್ಕ ಐಕೆ ಪನ್ಪಿನಿ ಏಪಲ ಒಂಜಿ ನಮ್ಮಡ ಉಪ್ಪುನ ವಸ್ತುನು ಏಪಲ ಏಪ ಅಮ್ಮೇರ್ದ ಕೈ ಮಿಸ್ ಅದು ಪೋಂಡಂದಾಂಡಲ ದಕ್ಕದು ಪೋಂಡ ನಮಕ್ ಮಸ್ತ್ ಬೇಜಾರಾಪುಂಡು. ಐತ ಉದಾಹರಣೆಗೆ ಮಸ್ತ್ ದುಃಖ ಅಂಡಾರೆ ತೂನಗನೆ ದುಃಖ ಆಪುಂಡು. ಅಂಚ ಮೇರುಲೆ ಇರ್ತುಲೆ ನಮ್ಮ ತುಲೆ ಒಂಚೆ ಎಂಚ ಅವರ ನಾಡೊಂದುಲ್ಲೆ ಒಂದು ತುಲೆ ಯಾನೊಂಜಿ ಉಲಿಕಲ್ ನಟರಾಜ್ ಇತ್ತಿಲಕ ಗೊತ್ತುಂಡು ಬೇಕಿಟ್ಟು ಉಲಿಕಲ್ ನಟರಾಜ್ ಹಾಂ ಆರು ಉಲಿಕಲ್ ಯಾನ್ ಪುಲ್ಲಿಕಲ್. ಬಗ್ಗು ಬಗ್ಗು. ಹಾಂ. ಮುಲ್ಪ. ಐತೆ ಒಂದು ದೊಡ್ಡ ಲಕ್ಲೆ ತೇಲ್ ಬಗ್ಗುತ್ತೆ ಇಂಚ ಪಪ್ಪ ತೇಲ್ ಬಗ್ಗುದಿರ ತನ್ನ ಅಥವಾ. ಅಕ್ಕ ಮುಲ್ತ ಪೋಯಿನ ತಕ್ಕ. ಎಡ್ಡೆ ತೋಜುವಂಬಿ ಕಿಟ್ಟು ಶೋಕ್ ತೋಜುವಂಬಿ ಕಿಟ್ಟು ಇಂಚಿದ ಇಂಚಿದ ಇಂಚಿದ. ಈ ಲಕ್ಕಿ. ಕಿಟ್ಟು. ಈ ಸುರುಕು ನಾಡಿಗೆ. ಆತದ್ದು ಇಂಚಿದ. ನಾಡಿನ ಬಿರಿಯಾನಿ. ಕಿಟ್ಟು ಇಂಚಿದ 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 ಒಂಜಿ ಮೊಕುಲು ವಲಸೆ ಬರ್ಪೇದ ಆದಿಮಾನವೇರು ಮಾತ ಇಂಚ ಖಾಲಿ ಅವಳು ಚಡ್ಡಿಲ ನಿನ್ನ ನೆತ್ತ ಮಣ್ಣದ ಕಲ್ಲರ್ ಉಂಟು ತಿಕಂಡದೆ ಆಲು ಉಂದು ಅವು ಮಣ್ಣದಲೆಗು ಮಂಗೆ ಪುಂಡದು ಕುಲ ಉಂತೋದು ಓಡ ಅಪರ ಸರಿ ಅವು ಹಾಂ ದಾದ್ದೆವು ಹಾಂ ನಾನು ಒಂತೆ ಪೋಂಡ ಅಕಲ್ನ ಜಾಗ ನಮ್ಮ ಅಂತೆ ದೊಡ್ಡ ಒಂಚೂರು ಕೆತ್ತ ಕೆತ್ತ ಅಂಚು ಪೋಯಿ ನಮ್ಮ ಅವಾಗ ಪುಂಚದ ಎಡೆ ಪೋಂಡ ಬೊಕ್ಕ ನಮ್ಮ ಜಾಗೆ they ಮೊದಲು ಉಂದು ಮಲ್ತೊಂದುಲ್ಲರು ರೋಡಾ ಏನು ತೋಡ ಇದು. ಏ ಹಲೋ ನಿನ್ನ ಅಕ್ಕನ್ ಅಕ್ಕ. ಆಯ್ನಿಗೆ ನೆರ್ಪುಂದೆ ನಿಕ್ ನೆರ್ಪುನು ನಿನ್ನ ಅಕ್ಕನಿಗೆ ಅಕ್ಕ. ಹಾಂ. ಅಕ್ಕ ನಿನ್ನ ಅಕ್ಕನ ಬನ್ನಿ ನಿನ್ನ ಅಕ್ಕನ ಬನ್ನಿ. ಏಪರ ನಮ್ಮ ಫ್ಯಾಮಿಲಿ ಅವು ಏರು ಬಲ್ತೀನಿ ಫ್ಯಾಮಿಲಿ ದಕ್ಲೆ ಗಾಡ ಹತ್ತೊಂದಂಡ ಆ ಏರು ನಿನ್ನ ಕಿಟೋ ನಬ್ಬ ಇಂಚ ಇಂಚ ಅಲ್ದೆ ಇದಲ್ಲ ಇಲ್ಲ ಎಂತ ಹೆಚ್ಚು ಎಡ್ಡೆ ಕೆಲಸ ಅಂತದುಲ್ಲರು ಇಲ್ಲಗೋಸ್ಕರ ಒಂಜಿ ಒಂಜಿ ಬೆನ್ಪಿನ ಪೊಣ್ಣು ಪಂಡ ಆಲ್ ಯಶಿಕ ಅಪ್ಪೆ. ಎಂತುಲ ಅಲ್ಲೆಂತುಲೆ. ಹಾಂ. ಕತ್ತಿಂಡು ಅಲ್ಲಿ ಒಕ್ಕುನ ಕೈ ಮಾತ್ರ ಕತ್ತಿನ ಕಾಲು ಗೀಟು ಮಾಡ್ನು. ಅಂಚ ಬೊಕದೆ ಏರ್ ಹಾಂ ಇದು ಬಾರಿ ಪೊರ್ಲಾತನು ಒಂದು ವಿಷಯ ದಾದಪ್ಪ ಒಂಜಿ ಖುಷಿತ ವಿಚಾರ ಉಂಡು ದಾದ ಪನ್ನಗ ನಮ್ಮ ಲೋಹಿತ್ ಅನ್ಪುದಾರು ನಮ್ಮ ನಿನ್ನ ಬೇರೆ ತೋಜಿ ಬೇ ಮಂಡೆ ತೋಜಿ ಬೇಕು ಇಂಚಿ ತಿರ್ಗ. ಒಂಜಿ ಕೆಲಸ ಎಲ್ಲ ಮಲ್ಪೋನ ಮಾರೆ ಬಾಯ್ಡೆ ಕೂತ್ಕೊಂಡು. ಅರೆಗ್ ಪಣರ್ಲ ಮಲ್ಪ. ಅರೆಗ್ ಶುಕ್ರವಾರದಾನಿ ಎಂಗೇಜ್ಮೆಂಟ್ ಕಿಟ್ಟು ಕಿಟ್ಟು ಲೋಹಿತ್ ಶೆಟ್ಟಿ ಲೋಹಿತ್ ಶೆಟ್ಟಿ ಇರು ಇನ್ಸ್ಟಾಗ್ರಾಮ್ ಇನ್ಸ್ಟಾಗ್ರಾಮ್ ಉಂಡು ತೂಲೆ ಲೋಹಿತ್ ಶೆಟ್ಟಿ. ಅನ್ಯ ಪೂಜೆಗೆ. ಅನ್ನೆ ಅಪುಜೆ ತುಲೆ. ಸುರುಕಿಂಗ್. ರನ್ನೆ. కొంచెం పొన్ను ಇತ್ತೆ ತಜ್ಜಿ. ಎಡ್ ಎಡ್ಬ ತಿಂಗೊಲು ಕುಲ್ದೆ ಅಂಚ ಈ ಥರ ನಾಡು ಮಕ್ಕಳ ಬೇಲೆ ಬೇರೆ ಎಲ್ಲೇ ಒಲ್ದೆ ಕೆತ್ತಾರೆ ನಿಕ್ಲಿ ನಾನು ಏಪಲ ಒಂಜಿ ಫ್ಯಾಮಿಲಿ ಅಂಚೆ ತತ್ತದು ಪಾತೆರ್ನಜಿ ಎನ್ನ ಬಾಯ್ಡ್ಲ ಬರ ಒಂಜಿ ಒಂಜಿ ಎಂಕಲ್ನ ಫ್ಯಾಮಿಲಿಡ್ ಒಂಜಿ ಇಂಚ ಪಾತೆರ್ನು ಅನ್ನ ಒಂಜಿ ಮೋಲ್ ಮಾತ್ರ ಅಲ್ಲ ಅಲ್ಲ ಆಲ್ತುಲ್ಲ ತೂಪಿಂದುಲ ಗ್ಯಾಲ್ ನಿನ್ನ ಅಕ್ಕನ್ ಎನ್ನ ಅಕ್ಕಗೆ ಪನ್ನಿದೆ ಇದಲ್ಲ ಅಲ್ಪ ಮಲತ್ ಗಾಯ್ಸ್ ಅಂದೆ ಹೀತ್ ಪೊರ್ಲಾತಂದೆ ರೋಡ್ ಎಂಚೋಂಡು ಎಂಕಲ್ಲ ಅಂಚೆನೆ ಮುಲ್ಪದ ರೋಡ್ಲ ಆತೆ ಪೊರ್ಲಾತಂದು ಕೆತ್ತಿನ ಅಂಚಿತ್ತಿನ ಮೇರೆ ಇರಬುದರ್ ಒಂಜಿ ಎಂಕಲ್ ಎಂಕಲ ಅಲ್ಲ ಪಲ್ಲ ನಿನ್ನ ಅಕ್ಕನ್ ಎಂಕಲ್ ಪನ್ನೊಲಿ ಅನ್ನಿ ಎಸ್ ನಮ್ಮ ನೆಕ್ಸ್ಟ್ ವ್ಲಾಗ್ ದಿಕ್ಕ ಮತ್ತೆ ಬಾಯ್ ಪಿಂಪಲ್ ಆತನು ಕಿಟೋ. ಧರ್ಮದ ಅಂಗಿ. ಅವನ್ ಪದ್ಯ ಅವನ್ ಬಾ ಆ ವಿಷಯ ಯಾನೇ ಪನ್ಪೆ ಒಂದು ಕೋಡೆ ಎಂಕಲೊಂಜಿ ಶಾಪ್ ಬೋದಿತ್ತ ಪ್ರಮೋಷನ್ ಮನ್ಪುರೆ ಫ್ಯಾಷನ್ ಸ್ಟ್ರೀಟ್ ಬೆಳ್ತಂಗಡಿ ಉಂಡು ಎಡ್ಡೆ ಆಫರ್ಲ ಕೊಡ್ತೇರು ನ್ಯೂ ಇಯರ್ದ. ಏ ಅಂಚ ಒಂಜಿ ಬಾರಿ ಪೊರ್ಲುದ ಡ್ರೆಸ್ಲ ನಮಕ್ ಗಿಫ್ಟ್ ಕೊಡ್ತೇರು ಎಡ್ಡೆ ಉಂಡು ಕಂಫರ್ಟೇಬಲ್ ಉಂಡು ಅಂಡ ಹಿಂಗೆ ಎಂ ಬೋಡಿತ್ತು ನಾವು ಎಸ್ ಬೈದಿಂದೆ ಎಸ್ ಆತು ನಾವು ಎಂ ಎನ್ನ ಸೈಜ್. ಕುದ್ದೆ ದೋಜಿನು. ಅಂದವೇ ಮಲ್ಲತ್ they ಉಂಡು ಉಂಡು ಎಂತ ಉಂಡು ಈತು ಎಂತ ಉಂಡು ನನ್ನ ಇಂಜಿನಿ ಏರೇ ಏ ಬಾದೆ ನಿನ್ನ ಅಕ್ಕನ್ ಬರ್ತೇವೆ ನಾವು ಬಾತಿಲ್ ಬಾಯ್.